ಅಂಬೇಡ್ಕರ್ ರಂಗಮಂದಿರ ಸಾಂಸ್ಕೃತಿಕ ಕಾರ್ಯಕ್ರಮಲೆಗಾದು ಮೀಸಲ್ದಿತ್ತಿನ ಜಾಗೆ ಅಲ್ಪ ಬ್ಯಾರಗ ಅವಕಾಶ ಕೊರಿಯರ ಬಲ್ಲಿ ಪಂಡದು ಜಿಲ್ಲಾ ದಲಿತ ಸಂಘರ್ಷ ಸಮಿತಿ ಸಂಚಾಲಕರು ಶ್ರೀ ಗಿರೀಶ್ ಉಳ್ಳಾಲ್ ಒತ್ತಾಯಿಸಿದರು. ಎಂಗಲ್ಲ ಈ ತೊಕ್ಕೋಟು ಒಳಪೇಟೆದ ನಮ್ಮ ಅಂಬೇಡ್ಕರ್ ರಂಗಮಂದಿರದ ಕೈತಲ್ಲು ಮಲ್ಲ ಒಂಜಿ ಮಾರ್ಕೆಟ್ ಉಂಡು. ಈ ಮಾರ್ಕೆಟ್ಗಡು ಸುಮಾರು 21 ಅಂಗಡಿಲು ಬಾರಿ ಸುಮಾರು ಒಂಜಿ 100 ವರ್ಷ ಹೊಡೆದು ಪಿರವದ ಅಂಗಡಿಲು ಪಡೋಲಿ ಅಂಚ ಇನಿ ನಮ್ಮ ಉಳ್ಳಾಲ ನಗರಸಭೆ ಆ ಮಾರ್ಕೆಟನ್ನು ಅಭಿವೃದ್ಧಿ ಮಲ್ಪದಗೋಸ್ಕರ ಆ ಪರತ್ ಅಂಗಡಿಲೇನು ಪೂರ ಡೆಮಾಲಿಷ್ ಮಲ್ತದು ಅಕ್ಲೇನು ತಾತ್ಕಾಲಿಕವಾದ ಬೇತೆ ಕಡೆ ಸ್ಥಳಾಂತರ ಮಲ್ಪರೆ ಮುಲ್ಪನೆ ಪರಿಸರಡು ಒಂಜಿ 21 ತಾತ್ಕಾಲಿಕ ಅಂಗಡಿಲೇನು ವ್ಯವಸ್ಥೆ ಮಲ್ತಿದ್ದೇರು. ಈ ನಡುಟು ನಗರ ಸಭೆ ದಕ್ಕಲು ದಾದ ಮಲ್ಪಿದ್ದೇರು ಬಂಡ ಈ ಅಂಬೇಡ್ಕರ್ ಮಂದಿರದ ಬಲತ ಸೈಡ್ ಪಂಡ ರೋಡ್ ಸೈಡ್ ಒಂಜಿ ಐನು ತಾತ್ಕಾಲಿಕ ಅಂಗಡಿಲೇನು ಮಲ್ತದ್ದು ಅಲ್ಪಲೊಂಜಿ ವ್ಯವಸ್ಥೆ ಮಲ್ತೀರು. ತೊಕ್ಕೋಟು ಉಲಂಪೇಂಟೆದ ಮಾರುಕಟ್ಟೆನ ಇತ್ತೆ ಸ್ಥಳಾಂತರ ಮಲ್ತದೇರು ಅಲ್ಪ ಹೊಸ ಮಾರುಕಟ್ಟೆ ನಿರ್ಮಾಣ ಆಪನ ಕಾರಣ ಅಲ್ಪದ ಬ್ಯಾರದಕ್ಲಿನ ತಾತ್ಕಾಲಿಕವಾದ ಕೈತಲದ ಜಾಗೆಗೆ ಸ್ಥಳಾಂತರ ಮಲ್ತದೇರು. ಕೈತಲದ ಜಾಗೆನ ತಿಂಗೊಲ್ದ ಆಧಾರಡು ಪಡೆಯೊಂದು ಅಲ್ಪ ತಾತ್ಕಾಲಿಕ ಶೆಡ್ಲೇನ್ ಮಲ್ತದ ಅಂಗಡಿ ಬ್ಯಾರಗ ಅವಕಾಶ ಮಲ್ತದೇರು. ಆಂಡ ಕೆಲವೇರು ಅಂಬೇಡ್ಕರ್ ಮೈದಾನಡು ಓವೆ ಬಾಡಿಗೆ ಇಚ್ಚಾಂದೆ ತಾತ್ಕಾಲಿಕ ಶೆಡ್ಲೇನ್ ಪಾಡ್ದು ಬ್ಯಾರ ಮಲ್ತಂದುಲ್ಲೇರು. ಇಂದು ಸರಿಯತ್ತು ಅಕ್ಲುಲ ಬ್ಯಾರಗಂದು ನಿಗದಿ ಮಲ್ತದಿನ ತಾತ್ಕಾಲಿಕ ಮಾರುಕಟ್ಟೆಗೆ ಬರಡು ಬಾಕಿ ದಕ್ಲೆಲಕನೆ ಬಾಡಿಗೆ ಕೊಡ್ದು ತಾತ್ಕಾಲಿಕ ಶೆಡ್ ಪಡೆವನಡು ಅವತ್ತಂದೆ ಅಂಬೇಡ್ಕರ್ ರಂಗಮಂದಿರ ನಿರಂತರ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಆಪಿನ ಜಾಗೆ ಅಂಚಾದು ಆ ಜಾಗೆನು ತೆರವು ಮಲ್ತದು ಸಾಂಸ್ಕೃತಿಕ ಸಭೆ ಸಮಾರಂಭಗ ಅವಕಾಶ ಮಲ್ತು ಕೊರಡು ಪಣದು ದಲಿತ ಸಂಘರ್ಷ ಸಮಿತಿಯ ಜಿಲ್ಲಾ ಸಂಚಾಲಕರು ಶ್ರೀ ಗಿರೀಶ್ ಉಳ್ಳಾಲ್ ತೆರಪಾದರು. 1990ನೇ ಇಸವಿಡು ಅಂಬೇಡ್ಕರ್ನ 100ನೇ ಜನ್ಮದಿನದ ಅಂಗವಾದ ಅರ್ನ ಒಂಜಿ ನೆನಪಿಗೋಸ್ಕರ ಈ ನಗರಸಭೆ ಡಾಕ್ಟರ್ BR ಅಂಬೇಡ್ಕರ್ ರಂಗಮಂದಿರ ಬಂದು ಪುದರ್ದಿತ್ತೇರು. ಅಂಬೇಡ್ಕರ್ ಪುದರ್ದಿನಾಗ ಆ ರಂಗಮಂದಿರಲ ಅರ್ನ ಇಂಚ ವ್ಯಕ್ತಿತ್ವ ಉಂಡ ಐಕ ತಕ್ಕ ಉಪ್ಪೋಡು ಇನ್ನು ಅಂಬೇಡ್ಕರ್ ರಂಗಮಂದಿರದ ಎದುರು ಭಾರಿ ಮಸ್ತ್ ಭಾಳಷ್ಟು ಕಾರ್ಯಕ್ರಮಗಳು ನಡ್ತೊಂದು ಉಪ್ಪುಂಡು. ಸಾಂಸ್ಕೃತಿಕ ಕಾರ್ಯಕ್ರಮ, ಮೊಸರು ಕುಡಿಕೆ, ಗೂಡುದೀಪ ಸ್ಪರ್ಧೆ, ಅತ್ತಡ ನಾಟಕ ಅಂಚನೆ ಬೇತೆ ಬೇತೆ ಮನೋರಂಜನಾ ಕಾರ್ಯಕ್ರಮಗಳು ನಡಪುಂಡು. ಇನ್ನು ಈ ಕಾರ್ಯಕ್ರಮಗಳು ನಡಪುನಾಗ ಈ ಅಂಗಡಿಲೇನು ಮಕ್ಕಳು ಐನ ತಾತ್ಕಾಲಿಕ ಅಂಗಡಿ ಶೆಡ್ ಪಾಡುಂಡ ಅಲ್ಪ ದುಂಬೆ ಅವು ಎಲ್ಲಿಯ ಒಂದು ಮೈದಾನ ಅಂಚದ್ದು ಅಂಗಡಿಲೇನು ಪಾಡ್ನಾಂಡ ಅರ್ಧ ಬಸಿ ಈ ಜಾಗ ಮೈದಾನಗೆ ಬೋಪುಂಡು. ಈಂದೇನು ಪೂರ ಗಮನ ಉದ್ದಿದ್ದು ಎಂಕಲ್ ಉಳ್ಳಾಲ ನಗರಸಭೆದ ಕಮಿಷನರ್ಡ ಒಂಜಿ ಮನವಿ ಮಲ್ತ ದಯ ಮಲ್ತದ್ದು ಅಲ್ಪ ಒಂಜಿ ಅಂಗಡಿದಾಗ ವ್ಯವಸ್ಥೆ ಮಲ್ಪರ ಬಲ್ಲಿ ಅಂಚದ್ದು ಅವೇನು ದೆಪ್ಪೊಡಿಯರು ಕೂಡಲ್ಲಿ ಅಪ್ಪಗ ಇಂಕೊಂಜಿ 1 ವಾರ ಟೈಮ್ ಕೊರ್ಲಿ ಎಂದಾರು ಎಂಕ್ಲೆಗ್ ಭರವಸೆ ಕೊರಿಯರು ದಯಪಂಡ ಇನಿ ಅಂಗಡಿ ದಕ್ಕಲೆಗ್ ಓಲ್ಲ ಬೀದಿಗೆ ಬೋಪಿನ ಅಂಚಿನ ಸಮಸ್ಯೆ ಬರ್ಪುಜ್ಜಿ ಅಲ್ಪ ಅಂಗಡಿ ಡೆಮಾಲಿಷ್ ಮಲ್ತೇಡಲ್ಲ ಅಕ್ಲೆಗ್ 21 ಅಂಗಡಿ ಬೇತನೇ ವ್ಯವಸ್ಥೆ ಮಲ್ತೀರು ಅಂಚಾದ್ದು 1 ವಾರ ಕಾರಿಂಡು 1 ತಿಂಗಳು ಕಾರಿಂಡು ನಲ್ಲ ಅವೇನು ದೆಪ್ಪುನ ತೋಜ್ಜಿ ಇತ್ತ ದಾದಾತನ ಪಂಡ ಈ ಮಾರ್ಕೆಟ್ದವಲ ಎಡಿತಿನ ಅಂಗಡಿ ದಕ್ಕಲ್ಲ ಪೂರ ಸ್ಥಳಾಂತರ ಆಗ್ತೀರು ಹಾಕಲಿಕ್ಕೆ ಸಾಧಾರಣ 4,000-8,000 ಮುಟ್ಟ ಬಾಡಿಗೆ ಕೊರಡಾಪುಂಡು. ಇನ್ನು ಈ ಅಂಬೇಡ್ಕರ್ ರಂಗಮಂದಿರದ ಎದುರುಡುತ್ತಿನ ಐನ ಅಂಗಡಿಲಿಗೆ ಬಾಡಿಗೆ ಕೊರ್ರೆ ಇಜ್ಜಿಂದ ಅವಲಂಬನೆ ವಿಷಯ ಕೇಂದ್ರ ಬೈದನು ಅಂಚದು ಪುನಗ ಇತ್ತೆ ಆಲ್ರೆಡಿ ಅಕ್ಲೆಗ್ ತಾತ್ಕಾಲಿಕ ವ್ಯವಸ್ಥೆ ಮಲ್ತಿನ ಅಂಗಡಿ ದಕ್ಕಲ್ ದಾದಾನ ಪೇರು ಬಂಡ ಎಂಗ್ಲೆ ಕಲ್ಪ ಅಂಬೇಡ್ಕರ್ ರಂಗಮಂದಿರದ ಎದುರುಡು ಧರ್ಮ ವ್ಯವಸ್ಥೆ ಆಪುಂಡತ್ತ ಎಂಗ್ಲು ಪೂರ ಅಡೆಗೆ ಬಪ್ಪ ಅಂದು ಇನ್ನು ಆಲ್ರೆಡಿ ಅಕ್ಲೆ ಅಗ್ರಿಮೆಂಟ್ ಮಲ್ದೇರು 8,000 ಮುಟ್ಟ ಬಾಡಿಗೆ ವ್ಯವಸ್ಥೆ ಮಲ್ದೇರು ತಿಂಗಳಿಗೆ ಇತ್ತ ಮಾತೆಲ್ಲ ಬುಡ್ದು ಬೋಂಡು ಅಲ್ಪ ಏರು ಅಗ್ರಿಮೆಂಟ್ ವ್ಯವಸ್ಥೆ ಮಲ್ತೀರು ಅಕ್ಕಲ್ಲಿ ಕೈ ಹಿಡಿದು ಪಾಡ್ನ ಅಂಚಿನೊಂಜಿ ಪ್ರಸಂಗಲ ಬೈತನು ಅಂಚದು ಪುನಾಗ ಒಂಜಿ ವೇಳೆ ಅಕ್ಕಲು ಪೂರೆಲ್ಲ ಅಕ್ಕದು ಅಲ್ಪ ಅಂಬೇಡ್ಕರ್ ರಂಗಮಂದಿರ ಎದುರು ಪೋಯೆರಡ ಮುಲ್ಪ ತಾತ್ಕಾಲಿಕ ಶೆಡ್ ಖಾಲಿ ಬೂರುಂಡು ಮುಲ್ಪ ನನ್ನ ಒವೇ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಲ್ಪನಂಚಿನ ವ್ಯವಸ್ಥೆ ಇಜ್ಜಿ ದಾಯಪಂಡ ಈ ಒಂಜಿ ಮಾರ್ಕೆಟ್ದ ಬಿಲ್ಡಿಂಗ್ ಅವಡ ಕನಿಷ್ಠ ಒಂಜಿ ರಡ್ಡೆ ಹಿಡ್ದು 3 ವರ್ಷ ಬೋರ್ಡ್ ಹಾಪುಡು ಈ ನಿಟ್ಟಡಿ ಎಂಕಲು ಯಾನು ರಡ್ನ ಸಾರಿ ಕಮಿಷನರ್ಡ ಪಾತ್ಯರ್ಯ DC ಪಾತ್ಯರ್ಯ DC ಯಾರಿಗೂ ದಾದ ಪಾತ್ಯರ್ನ ಗೊತ್ತು ಎಂಕ್ಲು ಜಾಸ್ತಿ ಅವೇನು ಫಾಲೋಅಪ್ ಮಲ್ತಜ್ಜ ಆಂಡ್ ಇತ್ತ ಎಂಕಲು ಮಾತ ಈ ವರ್ತಕರ ಸಂಘದಕ್ಕಲು ಒಳ್ಳೆಯರು ಅದು ಪೂರ ಎಲ್ಲ ಒಳ್ಳೆಯರು ಚಂದ್ರಕಾಂತ್ ಒಳ್ಳೆಯರು ಆಯ್ತು ಅಧ್ಯಕ್ಷರು ಮಾತ ಸೇರಿದು ಇನಿ ಎಂಕಲು ಒಂಜಿ ತೀರ್ಮಾನ ದಾದ ಬೈದ ಪಂಡ ಇತ್ತ ಕೊಡೋರ ನಗರ ಸಭೆಗೆ ಒಂಜಿ ಮನವಿ ಮಲ್ಪುನು ನಿಖಲ್ 10 ದಿನ ತವಲಾಯ್ಡು ಎಂಕ್ಲೆಗ್ ನೆತ ಹೆಂಚ ಆ ರಂಗಮಂದಿರದ ಎದುರುಡು ಇತ್ತಿನ ಅಂಗಡಿಯಲ್ಲಿ ದೆಪ್ಪರ ಇಜ್ಜಾರ ಆತ ಎಂಗ್ಲೇ ಬೋಡ್ತುನು
ಈಚಿನಂಡ ಎಂಕಲ್ ನೆತ್ತ ಬಗೆಟ್ ತೀವ್ರವಾದ ತರೆಯನ್ನು ನಂಜಿ ಹೋರಾಟವನ್ನು ಮಲ್ಪ ಪಂಡಿತ ಒಂಜಿ ನಿರ್ಧಾರವನ್ನು ತೆತ್ತೊಂದಿಲ್ಲ ಅಂಚಾದ್ ನಗರಸಭೆ ತಗಲಿಗೆ ಕೂಡ ಪನ್ಪಿಂದಾದ ಪಂಡ ನೆಟ್ ಕಮಿಷನರ್ ಮಸ್ತ್ ಆಟ ಆಡೊಂದಿಲ್ಲ ಎಂಗ್ಲಿಗೆ ತೆರೆಯೊಂದುಂಡು ದಯ ಪಂಡ ಆರು ಫಸ್ಟ್ ಪಂಡ್ಯರೊಂದು ಯಾನು ಒಂಜಿ ತಿಂಗಳೊಂದು ಪನ್ಪೇರು ಇತ್ತ ಕೆಲವರ ಪನ್ಪೇರಿಗೆ ಅದು 6 ತಿಂಗಳೊಂದು ಎನ್ನ ಲೆಕ್ಕೊಡ 6 ತಿಂಗಳುಲ ಈ ಒಂದು ಅಕ್ಕ ಲಕ್ಕುನಂಚಿನ ಪರಿಸ್ಥಿತಿ ಬರ್ಪುಜಿ ಅಂಚದ್ದು ಪುನಃ ನಾನು ಅಲ್ಪ ಅಂಗಡಿಯಲ್ಲಿ ಜಾಸ್ತಿ ಆವಂದೇ ಬರ್ಪುಂಡು ಅಂಚದ್ದು ನಗರಸಭೆ ದಕ್ಕಲೇ ಈ ಹಿಂದಕ್ಕೆ ಕಾರಣ ರಾಪೇರು ಅಂಚದ್ದು ಎಂಕಲು ಈ ಒಂಜಿ ಇನಿ ಹೋರಾಟದ ಒಂಜಿ ದೇಕ ನಿರ್ಧಾರ ಮಲ್ತೊಂದಿಲ್ಲ ಈ ಹಿಂದಕ್ಕೆ ಎಂಕಲು ಸಾರ್ವಜನಿಕರೆಲ್ಲ ಬೆಂಬಲ ದಿತ್ತೊಂದಿಲ್ಲ ದಯಪಂಡ ಇನ್ನು ಮಸ್ತ್ ಸಂಘ ಸಂಸ್ಥೆ ದಕ್ಕಲು ಎಂಕ್ಲಿಗೆ ಬೆಂಬಲ ಕೊಡ್ತೇರು ಎಂಕಲ್ಲ ಉಲ್ಲ ಪಂಡದ್ದು ಆ ನಿಟ್ಟಿಡು ಎಂಕಲ್ ಈ ನಗರಸಭೆಯನ್ನು ಕೂಡ ಒತ್ತಾಯ ಮಲ್ತೊಂದಿಲ್ಲ ನಿಕ್ಕಲ್ ಕೂಡಲೇ ಒಂಜಿ 10 ದಿನತ್ತಲ್ಲ ಇದಕ್ಕೆ ಈ ದೆಪ್ಪನಂಚಿನ ವ್ಯವಸ್ಥೆ ಮಲ್ಪೊಡು ಪಂದು ಎಂಕಲ್ನ ಒಂಜಿ ತೀರ್ಮಾನ ಎನ್ನುತ್ತ ಬಗೆಟ್ ತೊಕ್ಕೋಡು ಉಲಂಪೇಟೆ ವ್ಯಾಪಾರಸ್ಥರ ಸಂಘದ ಅಧ್ಯಕ್ಷರು ಕ್ಲಿಕ್ ಚಂದ್ರಕಾಂತ್ ವ್ಯಾಪಾರಸ್ಥರ ಸಂಘದ ಸದಸ್ಯರು ಸರ್ವಶ್ರೀ ಮೆಹರಾಜ್ ನಜೀರ್ ಅಲಿ ಮೊಕ್ಲೆಡ ಶ್ರೀ ಗಿರೀಶ್ ಉಳ್ಳಾಲ್ ಪಾತ್ರಕತೆ ನಡಪಾಯರು.